ಅತಿ ಮುಂತುರ್ದು ಇರ್ದ ಸಾಲೋಕ್ ಬೇಲೆ ಮಲ್ಪಾವೇರ ಅತ್ತು ಕಾಸು ಕೊರದೇ ಪೋಪೇರು ಪೂರ ಜನ. ಎಡ್ಡೆಂತಿನೇ ಕಾಸು ಕೊರ್ದು ಪೋಪಿ ಬೊಕ್ಕ ಕೆಲವು ಉಂಡತ್ತ ಪಿನ್ನ ತಂಡೆ ಐದು ಬೊಕ್ಕದ ಪನೋಡು ಇಜ್ಜತ್ತ. ಕೆಲವು ಅಂಚ ಪೋಪುನಕ್ಲು ಉಲ್ಲೇರು. ಅಂಡ ಕೆಲವರು ನಿಯತ್ತರು ಕಾಸು ಕೊರ್ದು ಪೋಪೇರು. ಅವು ಬಂಗಾದ ಬೇಲೆ ಅಂದ್ ಗೊತ್ತುಂಡು. ಬೊಕ್ಕ ಇಂಚಿನ ಅಂದಕೇಂಡ ಎಂಕ್ಲೆಗ್ ಕಾಸು ಕೊರಂದಿನೇ ಆ ಕಾಸು ಆಗ ಬಗೆಹರಲ ಬಗೆ. ಅವಂದು ಈ ಹೇಗೆಂದಿಗೆ ಈ ನಮ್ನೆ ಈ ತೂತ ಬರಿಟು ಕುಳ್ಳುದು ಬೇಲೆ ಅನ್ಪುಂಡು. ನೆತ್ತ ಕಾಸು ಕೊರ್ಪೇರು, ಒಂಜಿ ಎಲ್ಪ ಪರ್ಸೆಂಟ್ ಜನ ಕೊರ್ಪೇರಿ, ಒಂಜಿ 30% ಕೆಲವು ಉಲ್ಲ. ಅದು ಎನ್ನದಾಲ ಬಾಕಿ ಉಂಡಾ? ಓ. ಎನ್ನ ಬಾಕಿ ಜತದಲ್ಲ? ಹೋಯ್ತಾ. ದುಂಬುದದಲ್ಲ ಬಾಕಿ ಜತ ನಮ್ಮ ಲೆಕ್ಕ. ಅಥವಾ ಪಣ್ಣನಲ್ಲಿ ತಿಕ್ಕು ಜೊತೆ ದಯ ಪನ್ಪುಂಡು. ಓ ದೇವ, ಒಯ್ನು ಮತ್ತ ಲಕ್ಕದ ಮರೆಯ. ಛೆ, ಒಂದು ಲಕ್ಕ ದಿನ ಅತ್ತು ಒಂದು ಎಲ್ಲೆಲ್ಲ ಕೆಲವು ಸೀಡಿ ಉಲ್ಲ ಎನ್ನಡ. ಓ. ಸೀಡಿ. ಇದು ನಿನ್ನ ಬ್ಲೂ ಪಿಲ್ ಮತ್ತ ಮರ. ಅಚ್ಚಬರ ಬತ್ತೆರವಲ್ಲಿ. ಅಂಚತ್ತು ಕೆಲವು ನಿನ್ನ ನಂಬರ, ನಿನ್ನನೆ ಯಾರು ನಂಬೆ? ಅತ್ತು ಇಂಚಿನ ಒಂಜಿ ಸಿದ್ದೆ ಬಂಡ ಭಯಂಕರ ಸಿದ್ಧಿ. ಸಿದ್ದೆ, ಮೀಸೆ ಸಿದ್ದೆ. ಒಂದು ಈ 100 ಪೀಸ್ ಉಂಡೆ ನಡ. ಏನ್? ತಲ ಉಪಯೋಗ ಪೂರ ಇರೇಗ್. ಎಂಕ್ ಪೂರ ಅಂದ್ ಈ ಐನ್ ಕೊನೊದು ಟೇಷನ್ ಕೊರು ಅಕ್ಲೆಗ್ ಉಪಯೋಗ ಬೂರು ಅಕ್ಲೆಗ್. ಬೊಕ ನಿನ್ನಲ್ಲ ಉಲಾಯ್ ಪಾಡ್ರೆ ಅಕ್ಲೆಗ್ ಭಯಂಕರ ಅಂಚ ಉಪಯೋಗ. ಮಲ್ಪೊಡ್ಚಿ, ಅಂಚ ಮಲ್ಪೊಡ್ಚಿ ದೇವಪಣ್ಣ, ದೇವಪಣ್ಣ. ಅದು ಏತು ತಿಕ್ಕಡು ಕೈ ಕೊರ್ದು ಪೋ ಮಾರ್ರೆ. ಒಂಜೊಂಜಿ ಕಣ ದಿನ ಸಾಮಾನುಗಳ ಸಂಬಂಧನೇ ಜೈಕಲ ನಿಕ್ಕಲ ದಾವ ಸಂಬಂಧ. ಕಷ್ಟೋಡು ಬೆಗರ್ ಪುಂಟುದು ಮಲ್ತಿನ. ಅನೇಕ ಬೇಗಾರ್ ಉಂಟೋಡ. ಬೊಕ ಈ ಈ ಇಂಚಿನ ಏನ ಸೂತ ಬರಿಟುಗುಳ್ಳುಂಡ ಮಾತ್ರ ಬೆಗರ್ ಬರ್ಪಿನಿ ಮಾಡದ. ಇಂದು ಪೂರ ಎನ್ನ ಕಷ್ಟದ ಫಲ. ಕಲ್ವಗಲ ಕಷ್ಟ ಉಂಡಾ? ಚ ಪನೊಡ್ಚಿ ದೇವಪಣ್ಣ, ಒಂಜಿ ಮಲ್ತ್ ಕೊರ್ಲೆ ಇಂಕ್ ದಾನ. ಇದನ್ನು ಮುಟ್ಟ ಬರಿತ ದೇವಸ್ಥಾನ ಬಗ್ಗೆ ಬಿಡುವೆರ ಮಾರ್ರೆ ಈ ನಮ್ನೆ ಲಕ್ಕಾಯಿನೆ. ಇಂಚ ಈ ಕಷ್ಟದ ಬೇಲೆ ಮಲ್ತದು ಇರೇಕ್ ಬೈಯಾಡು ಮಸ್ತ್ ತೂತು ಹೋತೆ, ಟಯರ್ಡ್ ಆಪುಂಡು. ಬೀಡಿ ಸಿಗರೇಟ್ ಒಂದು ದಲ ಉಂಡಾ? ಈತನೇಟ ಇಜ್ಜಿ. ನನ್ನಲ್ಲ ಬರ್ಪುಣ ಬಡ್ಚಿ. ಬುಡ್ಚಿ, ಅವು ಪರವಾಗಿಲ್ಲ. ಅಂಚಾಯಿನೇಟ್ ಈತ ವರ್ಷ ಪೊರ್ಲುಡು ಬೆಂತೆ ತುಕ ಎಂಕಲೆ ಒಂಜಿಗು ದಾಲ ಪರ್ತೆ ಬಂದು ನಿಂಗದೆ ಅಂದು ಎಲ್ಲ ಬನಡು. ಈ ನಿಕ್ಕಲ ಬೋಲಾರಡು ಕರ್ಬದೊಟ್ಟೆ ಬೆನ್ಪುಣ ದೇಪಾಗ ದಾಳ ಅಭ್ಯಾಸ ಚಿಂದೆ ಮಾತೆಲ್ಲ ಅನ್ಪುಣಿ ಪಂಡ ದಾಳ ಅಭ್ಯಾಸಲೇ ಇಜ್ಜಿ. ನಾನು ಪೊರ್ಲುಡು ಈತ ಬಂಗೋಡು ಬೆಂದನ್ನಲ ಇನಿ ಮುಟ್ಟ ಬೇಳೆದಾಗ 5 ವಯಸ್ಸು ಬಾಕಿ ದೀತಿನ ಅತ್ಯ. ಒಂಜಿ ಅವು ರಡ್ಡನೆ ನನ್ನ ಲೆತ್ತಿಗೆ ನಕಲಿಜ್ಜೇರು. ಓ ನಿನ್ನ ಕಾಸು ಉಂಡು ಒರಿಯಡ 5 ಪೈಸೆ ಅನ್ನು ವಹಿವಾಟು ಮಲ್ತಿಜ್ಜಿ. ಎನ್ನ ಜೋಕುಲೇ ಪೊರ್ಲುಡು ಮದುವೆ ಆತನು ಒಯ್ಗ ಬಜಾರ್ಡ್ ಎನ್ನ ಇಲ್ಲುಂಡು. ಪೊರ್ಲುಡು ಜೋಕುಲು ಪುಲ್ಯಾಲು ಮತ್ತು ಉಲ್ಲೇರು. ಪೊರ್ಲುಡು ಜೀವನ ನಡಪು. ಸಾರ್ಥಕತೆ ಉಂಡು, ಸಾರ್ಥಕತೆ ಈ ಬದುಕು. ಏರಡಕ್ಕೇನು ಬೋಲಾರದ ದೇಪೆ ಗರ್ಭದೊಟ್ಟೆ ದೇಪೆ ಇಂಚೆತ್ತಿ ಆ ತನಕ ಜನಕುಲೇ ಪನ್ಪೇರು ದೇಪನ್ನೆ ಬಂಡ ದೇಪನ್ನಿ ಆ ನೀರು ದಿನಿ ಮುಟ್ಟ ಪೊರ್ಲುಡು ಬೆನ್ಪೇರು. ಏರ್ನೊಂಜಿ ರಗಾಲೆ ಇನ್ನೇ ಮುಟ್ಟೋಗಿ ಎನ್ನ ಕರ್ಬದೊಟ್ಟೆ ಅದಿದ್ರು ಒಂಜಿ ಗಲಾಟೆ ಆತಿನ ಉಪ್ಪಾನ್ ಕುಡಾರ. ಶನಿವಾರ ಕಣ, ಶನಿವಾರ ಕಣ ಪನ್ಪೆ, ಶನಿವಾರ ಕಣ ಏನ ಐತಾರ ಕಾಂಡೆ ಮಲ್ತು ಕೊರ್ಪೆ. ಐತಾರ ಹಿಂಗೆ ಬರ್ರಿ ಉಂಟು ಕುಟ್ಟಿಯನ್ನು ನಾನು ಕುರಿವಾರ ಉಂಟು ಅಡೆ ಬಣ್ಣಗೆ ಮಲ್ತು ಕೊರ್ಪೆ ಅವ. ಆವ್ ಆವ್. ಓ ಅಂಜು ಬಾ, ಅಂಜು ಬಾ, ಅಂಜು ಬಾ, ಅಂಜು ಬಾ. ನಾ ನಿನ್ನ ಕಿರೀಟ ಮೊತ್ತ ಪೋ ಪೋ. ನಾ ಕರ್ಬದ ಬೇಳೆ ಬಣ್ಣ ಇಂಚಿನ ಗೊತ್ತುಂಡ ನಿಕ್ಕು? ಕರ್ಬದ ಬೇಳೆ ಬೆಚ್ಚ ಆಂಡ ಒಯ್ಲ ಬಗ್ಗವಳಿಗೆ ಅಂಚನೆ ಕರ್ಬದ ಬೇಳೆ ಮಲ್ಪುನಾಗ ಬೆಚ್ಚ ಆಂಡ ಅವು ಪೆಟ್ಟಿಷ್ಟು ಸಿದ್ಧಿ ಆವಡು ಆಯನ ಅಮ್ಮೆ ಆವಡು ఆయన ಈ ದೇಪೆ ಬುಡ್ಪೇಂದು ಇನ್ನೊಂಜಿ ಅವು ಮರ್ಯಾದೆ. ದೇವಪಣ್ಣ ಏನು ಸತ್ಯ ಪನ್ಪೆ, ಒಂದು ಒಂದುಂಡತೆ ಒಂದು ತಲ್ವಾರ್ ಬೀಜ ಅದು ಅತ್ತಿ. ತಲ್ವಾರ್ ಆತಿನ ಅತ್ತು. ಅತ್ತ ಅವು ನಾಯಿಗೆ ಹಿಡ್ತೊಂದು ಕಾಣತ್ತೀನಿ ಇಲ್ಲದ ದಾರಂತ ತಾಗುಂಡು ಅಂಚ ಈ ಐನೇ ಪೋತೊಂದು ಏತು ಜನರ ಪೋಡಿ ಪೋವ ಮರೆ. ಅದು ಅವು ಗೊತ್ತಾಪು ದೇವಪಣ್ಣ. ಆಚೆ ಗೆಟ್ನೆ ಊರು ಮಲ್ಲಗೆ ಮಲ್ಲೆಜ್. ಈರುದಾಲ ಪೋಡ್ತದೆ ಎಂಕ್ ಬೇಗ ಮಲ್ತು ಕೊರಪಾರ ಬಣ್ಣದ ಎನ್ನಿ ಎನ್ನ ತಪ್ಪಾಂಡು. ಇತ್ತಪ್ಪ ಪೋಡೆರೆ ಹೆಂಗ ಈತ ವರ್ಷೋಡು ಪೋಡ್ದು ಚಿಗ ಬೊಕ ನಾ ನಿಂದ ಆತ ಎಲ್ಲೇ ಸಾಮಾನು ಉಪ್ಪುನಾಗ ಎನ್ನ ಒಂಜಿ ಇಂದು ಯಾವ ಮಾರೆ ನಿನ್ನ ತಿಗಲೆ 100 ರೂಪಾಯಿ ಯಾವ್ದು? ಅಂದಂದು. ಆಯ್ತು ಬನ್ನಿ ಪೋ ಯಾವ ಪೋ ಪೋ luck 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 luck. ಇಂಚಿನಕ್ಲು ಮತ್ತು ಲೋಕೋಗು ಬಾರೋಗು ಬಿಟ್ಟಿದ್ದೀನಿ ಅಂದ್ ಮಾರ್ಲು. ಮತ್ತು ಇಂಚಿನ ಇಂಚಿನ ಬೆಂದು ತಿನ್ನಾರ ಸಣ್ಣ ತಿಕ್ಕಿನಲ್ಪ ಗುರು ಸಾಮಾನು ಕೈ ಕೊರ್ಪುನಿ ಐನ್ ಕಂತದ್ದು ಮುಲ್ಪ ನಮ್ಮ ಡಬ ಅನ್ಪುನಿ. ಅವು ಮಲ್ತು ಕೊರ್ಲಿ ಐನೇ ಕೊಣತು ಬೇತಕ್ಲೆ ಮಲ್ತು ಕೊರಿ ಪೆಟ್ಟಿಗೆ ಮಾರುವೆ ಐಟ್ ನಿಂಗದು ದಿನ ಇಪ್ಪುನೆ ನಾಚಿಕೆಟ್ನೆ. ಎಂಕ್ಲೆಲಕ್ಕ ಬೆಗರ್ ಸೀಂಟದು ಬೆಂದನ್ನ ದಾನೆ ಆಯ್ನ ಇಲ್ಲಲ್ ದಾಖಲೆ ಇಲ್ಲ ಅಡ್ಡೆ ಆಯಗಲ ಪುದಾರು ಗೌರವಲ ತನ್ನಾತಿಗೆ ತಿಕ್ಕೊಂಡು ಐಕ್ ಬಂಗ ಬತ್ತು ಬೆನೋಡು ಐತ್ ನುಪ್ಪುಂಡಿನೇಕ್ ಐಕ್ ಫಲ ಉಂಡು ಅವು ಮನ್ಪು. ಕತ್ತೇರಿ ಸಾಣೆ ದಕ್ಕಲೆಲ್ಲಿತ್ತದ ಅಲ್ಪ ಪರ್ತೆ ಮಲ್ಪೊಲೆ ತೇರೇಕ್. ವರ ಮಲ್ತು ದಿನತ ಗಲಿಗಲೆ ನೆಕ್ಕಲ ಕಣಪಣ. ಅತ್ತು ಮುಕ್ಕುದೆ ಮೂಲ್ದೆ ಮಲ್ಪು ನಾವು ಬಂಗಾತೆ ಒಂದು. ಓ. ಇಂಜನ ಕಲ್ಲುಡು ಮಲ್ಪೊಲೇತ ಕಲ್ಲುಡು. ಕಲ್ಲಡು ಮಲ್ತನ ಪೂಜೆ. ಮೇರು ಮೇರು ಸುಳ್ಳು ಪನ್ಪಿನಾರ. ಒಬ್ಬ ಸುಳ್ಳು ಬಂಡ ಮನ ತಿಂದು ಹೋಯಿರು. ಏರಿಯ? ಅತ್ತು, ಸುಳ್ಳು ಪಂತಿನಾರು. ಅಂಚ ಬಾಗಿಲು ಕೊಟ್ರಾಜ್ ಬಾಗಿಲು వచ్చి ಈ ಕೆಲವು ಸಲ ಟಾಂಟ್ ದೀತ್ ಪಾತೇರು, ನಿಂಗೆ ಅಂದಾಜು ಆಪುಂಡು. ಈ ಬೇಜಾರು ಅಲ್ಲಿ ನಿನ್ನ ನೀನು ನಮ್ಮನ್ನ ಗಿಡಪ್ಪ ಇರತ್ತ ನಿಕ್ಕ ಸೈಕ ಅಂದ್ ಜ್ಞಾಪಜ. ಹೇಗಾಪಿನಿ ಒಂದು ತೊಯ್ಯಾರತ್ತ. ಅವು ಗೊತ್ತು, ನಾವು ರಾಜೇಶ್ ಬಿಡ್ಪಾದಿನತ್ತ. ಅಲ್ಲಿ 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 ಹೆಂಗ್ ತೋಚು? ಅತ್ತ, ಅವು ಬಂಡ ಏನು ಫಿಟ್ ಮಲ್ದೆ ಬಂಡ ತೋಜಾರೆ ಇರಕ್ಕೆ. ಒಂದಿನ ಲಜ್ಜು ಮಾತ್ರ, ಹೌದಾ? ಐಟ್ಲ ಪನ್ಪ, ಯಾ ಮನ್ಪ ಮನ್ಪ ಮೆಟ್ಲ ಪನ್ಪ ಪುಣೆ. ಆ ಮಜ್ಜಿಗೆ 1 ರೂಪಾಯಿ ಇತ್ತು ನೀರು ಇಪ್ಪುನಾಗ. ಎನ್ನ ಒಂಜಿ ಬೋಳಾರ್ದ ದೋಸ್ತಿ ಉಂಡು, ವಾರಕ್ಕೊಂಜಿ ಬೇಲೆ ಮಲ್ಪುಂಡವು. ಏರು? ಬೋಳಾರ್ಡ್ ಉಲ್ಲೇರ್ ಅಲ್ಪ. ಆಯರ ತಾರೆ ಸಮಾಜ ಅಂದ್ರೆ ಅದು ಪೆರೆ ಯಾವ. ತರೆ ಇಜ್ಜಿ ಅವು ಬುಡ್ಕ ಅತ್ ಪಂಡ ಈರು ಪಂಡರತ್ತ, 50 ವರ್ಷ ಒಂಜಿ ಒಂಜೇ ಮಲ್ತೊಂದು ಉಲ್ಲರ್ ಪಂಡದು. ಕೆಲವರು ವಾರಕ್ಕೆ ಒಂಜೊಂಜಿ ಮಲ್ಪು ಮಲ್ಪುನಕುಲ್ಲ ಉಲ್ಲೇರು, ಒಂಜೊಂಜಿ ಕಸುಬು. ಮಲ್ಪಾಡು ಎಂಚಾಡ ದಿನ ಎತ್ತೇರು ನಾವು. ದಿನದ ಎತ್ತೆರಡ. ನಿನ್ನ ಲೆಕ್ಕ ಲಕ್ಕಾದ ಬದುಕು ನೀಡ್ದ.